ಎಷ್ಟು ತಾರೀಕು? 10ನೇ ತಾರೀಕಿನ ಶನಿವಾರ ಶುಭರಿಯುತ ಶುಭಮುಹೂರ್ತದಲ್ಲಿ ಆಟಿಡೊಂಜಿ ಬಂಟೆರ ಸೇರಿಗೆ ಅಂತ ಹೇಳುವ ನಡೆಯುವಂತಹ ಕಾರ್ಯಕ್ರಮಗಳು ನಿರ್ವಿಘ್ನೆಯಿಂದ ಚೆನ್ನೈಯಿಂದ ಯಶಸ್ವಿಯಾಗಿ ಸಾಂಗವಾಗಿ ಶುಭ ಆ ದಿವಸದಲ್ಲಿ ಮುಹೂರ್ತದಲ್ಲಿ ನೀವು ಹಮ್ಮಿಕೊಂಡಂತಹ ಕಾರ್ಯಕ್ರಮ ನಿರ್ವಿಘ್ನೆಯಿಂದ ಯಶಸ್ವಿಯಾಗಿ ನೆರವೇರಿಸಿಬಿಟ್ಟು ಸಮಾಜ ಅಥವಾ ಎಲ್ಲರ ಸಹಕಾರ ಪ್ರೋತ್ಸಾಹದೊಂದಿಗೆ ವಿಜೃಂಭಣೆಯಿಂದ ಆ ಕಾರ್ಯಕ್ರಮ ನೆರವೇರಿಸಿ ತನ್ನಿಮಿತ್ತವಾಗಿ ಬರತಕ್ಕಂತಹ ವಿಘ್ನಗಳು ದುರಿತಗಳು ಅಡೆತಡೆಗಳು ಅಡಚಣೆಗಳು ಯಾವುದೇ ಸ್ಥಿತಿಯಲ್ಲಿ ಬರತಕ್ಕಂತಹ ದೋಷಗಳಿದ್ದಲ್ಲಿ ಎಲ್ಲವನ್ನು ಕೂಡ ಮಹಾಲಿಂಗೇಶ್ವರ ನಿವಾರಣೆ ಮಾಡಿಸಿದ್ದು ಮುಂದಕ್ಕೂ ಇಂತಹ ಒಳ್ಳೆಯ ಸಾಂಸ್ಕೃತಿಕ ಅಥವಾ ಸಾಮಾಜಿಕ ಇತ್ಯಾದಿ ಕಾರ್ಯಕ್ರಮವನ್ನು ಮಾಡುವಂತಹ ಶಕ್ತಿ ಚೈತನ್ಯ ಯೋಗ ಭಾಗ್ಯಗಳೊಂದಿಗೆ ಇನ್ನೂ ಹೆಚ್ಚಿನ ಶ್ರೇಯಸ್ಸು ಯಶಸ್ಸು ಕೀರ್ತಿ ಅದಕ್ಕೆ ಬೇಕಾಗುವಂಥ ಎಲ್ಲ ಆರ್ಥಿಕತೆಗಳಾಗಲಿ ಅಥವಾ ಸಲಕರಣೆಗಳು ಎಲ್ಲ ಸಮಯಕ್ಕೆ ಸರಿ ಕ್ರೋಢೀಕರಣಗೊಂಡು ಧನ ಕನಕ ವಸ್ತು ವಾಹನಾದಿ ಅಭಿವೃದ್ಧಿಯಾಗಿ ಇಂತಹ ಕಾರ್ಯಕ್ರಮವನ್ನು ಮಾಡುವ ಮೂಲಕ ಆ ಸಮಾಜ ಉತ್ತರೋತ್ತರವಾಗಿ ಬೆಳಗಿ ಕೀರ್ತಿಯುಕ್ತವಾಗಿ ಬೆಳಗುವಂತೆ ಪೂರ್ಣ ಅನುಗ್ರಹವನ್ನು ಸಾಫಲ್ಯತೆಯನ್ನು ಶ್ರೀರಕ್ಷೆ ಮೂಲಕ ಮಹಾಲಿಂಗೇಶ್ವರ ಅನುಗ್ರಹಿಸಲಿ ಅಂತ ಹೇಳಿ ಪ್ರಾರ್ಥನೆ ಸರಿ. ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಈ ಒಂದು ಸನ್ನಿಧಿಡು ಇನೇ ಪ್ರತಿಷ್ಠಿತ ಪುತ್ತೂರು ತಾಲೂಕು ಬಂಟರ ಸಂಘದ ವತಿರ್ದ ನಡಪನಂಚಿನ ಆಟಿಡೊಂಜಿ ಬಂಟೆರ ಸೇರಿಗೆ ಬಣಪನಂಚಿನ ಕಾರ್ಯಕ್ರಮದ ಒಂಜಿ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆನು ನಮ್ಮ ತಾಲೂಕು ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರನಗಳಂಚಿನ ಸವಣೂರು ಸೀತಾರಾಮ್ ರೈಕ್ಲು ಲಕ್ಷ್ಮೀನಾರಾಯಣ ಶೆಟ್ರು ಅಂಚನೆ ನಮ್ಮ ಬಂಟರ ಸಂಘದ ಕಾರ್ಯಕಾರಿ ಸಮಿತಿದ ಮಾತ ಪದಾಧಿಕಾರಿಗಳು ಮಹಿಳಾ ಬಣ ಸಂಘದ ಯುವ ಬಣ ಸಂಘದ ವಿದ್ಯಾರ್ಥಿ ಬಣ ಸಂಘದ ಅಂಚನೆ ಮಾತ ಪದಾಧಿಕಾರಿಗಳನ್ನ ಒಟ್ಟಿಗೂ ಸೇರಿದು ಬಂಟ ಸಮಾಜದ ಮಾತೆಲ್ಲ ಸೇರೊಂದು ಆಗಸ್ಟ್ 10ನೇ ತಾರೀಕಿಗೆ ನಡಪನಂಚಿನ ಈ ಒಂಜಿ ಮಲ್ಲ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ಬತ್ತಿಂಚಿನ ಮಾತ ನಮ್ಮ ಸಮಾಜದ ಹಿರಿಯ ಕಿರಿಯ ಬಂಧುಲೆಗ್ ಯಾನು ವಿಶೇಷವಾದ ಈ ಒಂದು ಸಂದರ್ಭಡು ಆಗ್ಲಿಗೆ ಸ್ವಾಗತನು ಕೊರೊಂದು ವಾಸ್ತವಿಕವಾದ ಈ ಒಂದು ಕಾರ್ಯಕ್ರಮದ ಒಂದೆರಡು ಪಾತ್ರವನ್ನು ಪಣಿರ ಇಚ್ಛೆ ಪಡೆಯೊಂದುಳ್ಳೆ ಬಾರಿ ಮುಖ್ಯವಾದ ಪುತ್ತೂರು ತಾಲೂಕು ಬಂಟರ ಸಂಘದ ವತಿ ಹಿಡಿದು ನಮ್ಮ ಪ್ರತಿಷ್ಠಿತ ಅಂತ ಪಂಚಿನ ರೀತಿಡು ಇನಿ ಪ್ರತಿಷ್ಠಿತವಾದ ಈ ಸಮಾಜಗೂ ಮಲ್ಲ ಸೇವೆ ಸಾಧನೆ ಮಲ್ತನಂಚಿನಗಳೇನು ಮಲ್ಲ ಮಟ್ಟಡು ಗುರುತಿಸಾವನಂಚಿನ ಒಂದು ಮಲ್ಲ ಕಾರ್ಯಕ್ರಮ ಎಲ್ಲಂಜಿ ಆಗಸ್ಟ್ 10ನೇ ತಾರೀಕಿಗೆ ಪುತ್ತೂರು ನಡಪೆರೋಂಡು ನಮ್ಮ ಸಂಘದ ನಮ್ಮ ಭವನೋಡು ವಿಶೇಷವಾದ ಪ್ರಕಾಶ್ ಶೆಟ್ರು ಇನಿ ರಾಷ್ಟ್ರ ಅಂತಾರಾಷ್ಟ್ರ ಮಟ್ಟಡೆ ಒಂಜಿ ಮಲ್ಲ ಸಾಧನೆ ಮಲ್ತದು ಮಲ್ಲ ಒಂಜಿ ಕೊಡುಗೈ ದಾನಿ ಆದ ಇನಿ ನಮ್ಮ ಸಮಾಜಗೂ ಅನೇಕ ವರ್ಷೋಡು ಸುಮಾರು 10 ಕೋಟಿ ಹಿಡಿದು ಮಿತ್ತು ದಾನ ಧರ್ಮ ಮಲ್ಪನಂಚಿನ ಮಲ್ಲ ಒಂಜಿ ಸಮಾಜದ ಬಾಂಧವ್ಯರೇನು ಅರೆಗೆ ಡಾಕ್ಟರೇಟ್ ಪ್ರಶಸ್ತಿ ತಿಕ್ಕನೆಗೆ ಬೋಡಾದು ಅರೆನು ಗುರುತಿಸಾದು ಸನ್ಮಾನಿಸಾದು ಮಲ್ಪನ ಕೆಲಸ ನಂಗೆ ಮಾತೆರೆಗಳ ಪೆರ್ಮೆ ಕೊರ್ಪನಂಚಿ ನಾವು ಅಂಚನೆ ಬಂಟ ಸಮಾಜಡು ಈ ಬಾರಿದ ಒಂಜಿ ಲೋಕಸಭಾ ಚುನಾವಣೆಡು ಈ ಒಂಜಿ ಕ್ಷೇತ್ರಡು ಮಲ್ಲ ಮಟ್ಟದ ಅಂತರಡು ಗೆಲ್ತದು ಬಂಟ ಸಮಾಜಗೆ ಮಲ್ಲ ಒಂಜಿ ಕೀರ್ತಿನ ಕೊರ್ನಂಚಿನ ಬ್ರಿಜೇಶ್ ಶೌಟ ಮೇರೆಗ್ಲ ಅರೆನ್ಲ ಈ ಸಮಾಜದ ಒತ್ತಿಡ್ದು ಆರು ಈ ಕ್ಷೇತ್ರವನ್ನು ಪ್ರತಿನಿಧಿಸಾವನಂಚಿನ ಸಂದರ್ಭಡು ಅರೆಗೆ ಆರ್ನ ಸಾಧನೆಗೆ ಪೂರಕವಾದ ಅರೆನ ಸನ್ಮಾನಿಸನವಂಚ ಕೆಲಸ ಐತ ಒಟ್ಟಿಗೆ ನಮ್ಮ ಪುತ್ತೂರುದಾರಾದ ಮಿತ್ರಂಬಾಡಿ ಕುಟುಂಬದ ಜಯರಾಮ್ ರೈಕ್ಲು ಇನಿ ಈ ದೇಶತ್ ವಿದೇಶಡು ಪೋದಲ ಒಂಜಿ ಅಂತಾರಾಷ್ಟ್ರ ಮಟ್ಟದ ಸಂಘ ಸಂಸ್ಥೆಡು ಗುರುತಿಸಾದು ಮಲ್ಲ ಸಾಧನೆ ಮಲ್ತೊಂದು ಇತ್ತುನ ಒಟ್ಟಿಗೆ ಇನಿ ಈ ಊರದ ಬಗ್ಗೆ ಅಪಾರವಾಯಿನ ಅಭಿಮಾನನು ಒವೇ ಸಂದರ್ಭಡು ದಾನ ಧರ್ಮದ ಮೂಲಕ ಸಮಾಜ ಸೇವೆದ ಮೂಲಕ ನಮ್ಮ ಮಾತೆರ್ನೆಲ್ಲ ಪ್ರೀತಿಗೆ ಪಾತ್ರರಾಯಿನ ಜಯರಾಮ್ ರೈಕ್ಲೆಗಳ ಆರ್ಯಭಟ ಪ್ರಶಸ್ತಿ ತಿಕ್ಕದಂಡು ಐಕ್ಯ ಬಡಾದ ಅರೆನು ವಿಶೇಷವಾದ ಸನ್ಮಾನಿಸವನಂಚಿನ ಕಾರ್ಯಕ್ರಮ ಎಲ್ಲಂಜಿ 10ನೇ ತಾರೀಕಿಗೆ ಪುತ್ತೂರು ನಡಪೆರೋಂಡು ಈ ಕಾರ್ಯಕ್ರಮದ ಒಟ್ಟಿಗೂ ವರ್ಷಂ ಪ್ರತಿ ನಮ್ಮ ಹಿರಿಯಾಕಲ್ನಗಳು ಇನಿ ಅನೇಕ ಸಾಧಕರನ್ನು ಪ್ರತಿ ವರ್ಷ ಗುರುತಿಸೋಡು ಪ್ರತಿ ವರ್ಷಲ ಪ್ರತಿ ದಿನಲ
ಸಾಧನೆ ಮಲ್ತೊಂದು ಇಪ್ಪಡು ಪನ್ಪುನಂಚಿನ ಕಲ್ಪನೆ ಇಪ್ಪುನಂಚಿನ ಸಮಾಜ ಬಂಟ ಸಮಾಜ. ಆ ಸಮಾಜಡು ಅನೇಕ ಜನ ಅನೇಕ ರೀತಿಯ ಸಾಧನೆಯನ್ನು ವರ್ಷೋಗೂ ಪ್ರತಿ ದಿನಲ ಮಲ್ತೊಂದು ಇಪ್ಪೇರು. ಅಂಚಿನ ಸಾಧಕರನ್ನು ಪ್ರತಿ ವರ್ಷ ಗುರುತಿಸವನಂಚನೆ ಈ ವರ್ಷಲ ಸುಮಾರು 13 ಜನ ಇನ್ನು ವಿಶೇಷ ಸಾಧಕರನ್ನು ಗುರುತಿಸವನಂಚಿನ ಒಂಜಿ ಸನ್ಮಾನ ಕಾರ್ಯಕ್ರಮನ ಈ ಕಾರ್ಯಕ್ರಮದೊಟ್ಟಿಗೂ ಜೋಡಣೆ ಮಲ್ತೊಂದು ಇನ್ನು ವಿಶೇಷವಾದ ಬೇತೆ ಬೇತೆ ಕ್ಷೇತ್ರಗಳು ಸಾಧನೆ ಮಲ್ತನಾಗ್ಲೇನು ಮಾತೆರೆಲ್ಲ ಆಗ್ಲಿಗೆ ಸನ್ಮಾನಿಸಾದು ಆಗ್ಲೇನು ಪುರಸ್ಕಾರ ಕೊರ್ದು ನನಯತೋ ಜನ ಸಾಧನೆ ಇಂಚ ಪೂರ ಮಲ್ಪಡು ಪನ್ಪುಣ ನಿಟ್ಟದ ಒಂಜಿ ಕಾರ್ಯಕ್ರಮ ಅಂದು ಆತನು ಪನ್ಪುಣ ವಿಚಾರವನ್ನು ಯಾನು ಪಣೆರ ಇಚ್ಛೆ ಪಡೆಯೊಂದುಳ್ಳೆ ಅಂಚಿನ ಅಭೂತಪೂರ್ವವಾಯಿನ ಒಂಜಿ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಈ ಒಂಜಿ ಸಂದರ್ಭ ನಮ್ಮ ಬಿಡುಗಡೆ ಮಲ್ತೊಂದುಳ್ಳ. ಮಾಲಿಂಗೇಶ್ವರ ಸೀಮೆದೇವರನ ಅನುಗ್ರಹ ಆಶೀರ್ವಾದ ಸಂಪೂರ್ಣವಾಯಿನ ಹೂವೇ ಒಂಜಿ ವಿಘ್ನ ಬರಾಂದ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡೆತದು ನಮ್ಮ ನಿರೀಕ್ಷೆಗೆ ಮೀರಿದ ಯಶಸ್ವಿ ಆಪನೊಟ್ಟಿಗೆ ನೆಟ್ಟು ಮಾತೆರೆಗಳ ಹೆಚ್ಚಿಗೆ ಸಂತೋಷ ಖುಷಿ ಕೊರ್ಪುನಂಚಿನ ಬಂಟ ಸಮಾಜದ ಒಗ್ಗಟ್ಟು ಬಂಟ ಸಮಾಜ ಇತರ ಮಾತ ಸಮಾಜವನ್ನು ವಿಶ್ವಾಸಗೂ ದೆತ್ತೊಂದು ಪೋಪುನಂಚಿನ ಸಮಾಜದೊಟ್ಟಿಗೂ ನಾಯಕತ್ವ ಕೊರ್ಪುನ ಸಮಾಜ ಅಂದ ಪನ್ಪುಣೆಯನ್ನು ತೆರಿಪವನಂಚಿನ ಆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಎಲ್ಲಂಜಿದ ದಿನ ನಡೆಪೆರ ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ಸಂಪೂರ್ಣವಾದ ಬೋಡಾಪುಣು ಪನ್ಪುಣ ನಿಟ್ಟಿಡು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಈ ಪುತ್ತೂರು ತಾಲೂಕದ ವಿಶೇಷವಾದ ನಮ್ಮ ನಮ್ಮ ಹಿರಿಯಕಲ್ನ ಮಾರ್ಗದರ್ಶನೋಡು ಇಡೀ ತಾಲೂಕುಡು ಏತು ಜನ ಬಂಟಿರ್ನಗಳ ಇಲ್ಲುಂಡು ಏತು ಜನ ಬಂಟ ಬಾಂಧವ್ಯರುಳ್ಳಿರು ಏತು ಜನ ಎಡ್ಡೆ ಸಾಧಕರುಳ್ಳಿರು ಎಂದು ಪನ್ಪುಣ ಗುರುತಿಸವನ ಕೆಲಸ ಆ ಒಂದುಂಡು. ಅಂಚನೆ ಈ ಆಮಂತ್ರಣ ಪತ್ರಿಕೆಲ ಪ್ರತಿ ಒಂಜಿ ಇಲ್ಲಾಗ್ಲ ಮುಟ್ಟವನಂಚಿನ ಕೆಲಸನು ಇನಿ ನಮ್ಮ ಕಾರ್ಯಕಾರಿ ಸಮಿತಿದಾಗ್ಲ ಮಾತೆರ್ಲ ಸೇರಿದು ಮಲ್ತದು ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಅಭೂತಪೂರ್ವವಾದ ಆಪುಣುವನ್ನುವ ವಿಚಾರದೊಟ್ಟಿಗೂ ಕುಡವರ ಮಾತೆರೆಗ್ಲ ಇನಿ ಏತ್ ಖುಷಿದ ಆಪುಣು ಬಣ್ಣಂಡ ಮಾತೆರ್ಲ ಈ ಸಮಾಜದ ಮಿತ್ತು ಪ್ರೀತಿ ಇದಿದು ಹಿರಿಯರಾಯನ ಸವಣೂರು ಸೀತಾರಾಮ ರೈಕಲ್ ಪುತ್ತೂರುಡು ಬಂಟ ಸಮಾಜವನ್ನು ಕಟ್ಟು ನಲ್ಪ ಬಂಟರ ಭವನನ್ನು ಕಟ್ಟು ನಲ್ಪ ಇನಿ ಸಮಾಜಗೊಂಜಿ ಮಲ್ಲ ಒಂಜಿ ಮಾರ್ಗದರ್ಶನ ಕೊರ್ಪು ನಲ್ಪ ಹಿರಿಯರಾಯನ ಸವಣೂರು ಸೀತಾರಾಮ ರೈಕಲ್ನ ಪಾತ್ರ ಮಲ್ಲೆ ಉಂಡು. ಅಂಚನೆ ಮಾಜಿ ಅಧ್ಯಕ್ಷರಾಯನ ಲಕ್ಷ್ಮೀನಾರಾಯಣ ಶೆಟ್ರು ಅಂಚನೆ ರವೀಂದ್ರ ಶೆಟ್ರು ದಂಬೆಕಾನ ಸದಾಶಿವ ರೈಕ್ಲು ಹಿರಿಯಕ್ಲು ಮಾತ ಇಂಚನೆ ಅನೇಕ ಜನ ಮಾತೆರ್ಲ ಮಹಿಳೆಯರನಗಳ ಬಾರಿ ಪ್ರೀತಿ ಇದ್ದಿದ್ದು ಈ ಒಂಜಿ ಕಾರ್ಯಕ್ರಮಗಳ ನಿಗ್ಲು ಬತ್ತ ನಾವು ನಂಗೆ ಮಾತೆರೆಗಳ ಮಸ್ತ್ ಖುಷಿ ಕೊರ್ತಂಡು ಈ ಕಾರ್ಯಕ್ರಮದ ಈ ಒಂಜಿ ಆಮಂತ್ರಣ ಪತ್ರಿಕೆದ ಬಿಡುಗಡೆ ತೂನಗನೆ ಈ ಕಾರ್ಯಕ್ರಮ ವಾ ರೀತಿದ ಒಂಜಿ ನಡಪುಣು ಒಂಜಿ ಕಲ್ಪನೆ ನಂಗೆ ಮೂಡ್ದು ಬರೋದುಂಡು. ವೈಕಲ ಶ್ರೀ ಮಾಲಿಂಗೇಶ್ವರ ದೇವರನ ಸಂಪೂರ್ಣವಾಯಿನ ಅನುಗ್ರಹದೊಟ್ಟಿಗೂ ಈ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ವಿದ್ಯುಕ್ತವಾದ ಸವಣೂರು ಸೀತಾರಾಮ ರೈಕಲ್ ಒಂಜಿ ರಡ್ಡು ಪಾತ್ರದ ಮೂಲಕ ಪನಡು ಪಣದು ಏನು ವಿನಂತಿ ಮಾಡ್ತಾರೆ. ಅಧ್ಯಕ್ಷರಲ್ಲ ಆತ್ಮೀಯರಾಯನ ಹೇಮನಾ ಶೆಟ್ರೆ ಮಾತ ನಮ್ಮ ಒಟ್ಟಿಗೆ ಮುಳು ಸೇರ್ನ ಸಮಾಜದ ಹಿರಿಯ ಕಿರಿಯ ಬಂಧುಲೆ ಪ್ರತಿ ವರ್ಷಲ ನಮ್ಮ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬರ್ಪಣವು ನಿಕ್ಲೆ ಮಾತ ಗೊತ್ತಿತ್ತಿನ ವಿಚಾರ ಇವಡುದಾನೆಂದು ಬಂಡ ಹೇಮನಾ ಶೆಟ್ರು ಹೊಸ ಅಧ್ಯಕ್ಷರಾದ ಭಾಳ ಉತ್ಸಾಹೋಡು ನೇನೊಂಜಿ ಕಾರ್ಯಕ್ರಮ ಮಲ್ತದು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಲ ಕಾಸರಗೋಡು ಈ ಮೂಜಿ ಜಿಲ್ಲೆಡು ಪ್ರತಿಷ್ಠಿತ ಒಂಜಿ 4-5 ಜನ ಲೆಪ್ಪಡದು ನಮ್ಮ ಪರಿಚಯ ಮಲ್ತದ ಮುಲ್ಪಾಕ್ಲೇನ ಗೌರವಿಸವನಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಕೈಪಾಡ್ದೇರು ಅಂಚನೆ ನಮ್ಮ ಒಂಜಿ 10-15 ಜನ ತಾಲೂಕುದಾಗ್ಲು ಪ್ರತಿಯೊರಿಯನ್ನು ಗೌರವಿಸಾರೆ ಒಂಜಿ ಸಂಘಟನೆಯನ್ನು ಕಟ್ಟೊಂದು ಒಂಜಿ ವ್ಯವಸ್ಥೆದ ನಡುಟು ಅಕ್ಲೇನ ಸನ್ಮಾನ ಮಲ್ಪನ ಕಾರ್ಯಕ್ರಮ ಇನ್ನು ಬಾರಿ ಪೊರ್ಲುಡು ಎಲ್ಲಂಜಿ 10ನೇ ತಾರೀಕು ನಡಪಡು ಐಕ್ ನಮ್ಮ ನಂಬಿಂಚಿನ ಮಾಲಿಂಗೇಶ್ವರ ಪೂರ್ಣ ಅನುಗ್ರಹ ಕೊರಡು ಒಂದು ಪಂಡದ ಮಾತೆರನ ಬರಗಲು ಅಭಿನಂದನೆ ಸಲ್ಲಿಸೋದು ಎನ್ನ ರಡ್ಡು ಪಾತೆನ ಉಂಟು. ಮತ್ತು ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಾರ್ಥನೆ ಮಲ್ತಂತು ಈ ಬಂಟ ಸೇರಿಗೆದ ಇನ್ವಿಟೇಷನ್ ಬಿಡುಗಡೆ ಮಲ್ಪನೆ ಮಲ್ತೇರು ಐಕ್ ಈ ಮಾಲಿಂಗೇಶ್ವರ ದೇವರು ಪೂರ್ತಿ ಅನುಗ್ರಹ ಕೊರಡು ಏನು ಶ್ರೀ ಮಾಲಿಂಗೇಶ್ವರ ಬೇಡ ಮಾಲಿಂಗೇಶ್ವರ ದೇವರನ್ನ ಪಾದಾರವಿಂದಗೂ ನಮಸ್ಕಾರ ಮಲ್ತೊಂದು ಉಳ್ಳಾಲ್ ತೆಪ್ಪೆನ ನೆನವರಿಕೆ ಮಲ್ತೊಂದು ಬಂಟ ಸಮಾಜದ ಗುರುಪೀಠ ಆಯನ ಶಾರದಾ ಮಾತೆಗೆ ಅಡ್ಡಬೂರೊಂದು ಬಂಟ ಸಮಾಜದ ದೇವಿರಾಯನ ವೆಂಕಟರಮಣ ದೇವಿರನು ಕುಲದೇವಿರು ವೆಂಕಟರಮಣ ದೇವಿರು ಅಂಚನೆ ಕುಲದೈವ ಕಲ್ಲೂರ್ಟೆಪ್ಪೆನ ನೆನವರಿಕೆ ಮಲ್ತೊಂದು ಎಲ್ಲಂಜಿ ಆಟಿದ ಕೂಟ ಎಂಚಿನ ಇನ್ನು ನಡಪೆರುಂಡು ಬಂಟ ಸೇರಿಗೆ 10ನೇ ತಾರೀಕು ಆ ಕಾರ್ಯಕ್ರಮವು ಮಾತ ನಮ್ಮನಂಚನ ಬಂಟ ಸಮಾಜ ನಮ್ಮನಂಚನ ಸರ್ವಶಕ್ತಿಲು ಅನುಗ್ರಹ ಆಶೀರ್ವಾದ ಶ್ರೀರಕ್ಷ ಕೊರದು ಕಾರ್ಯಕ್ರಮ ಎಂಚ ಅಧ್ಯಕ್ಷರನ್ನ ಚಿಂತನೆ ಉಂಡ ಅಯ್ಯಡ್ದಲ ವಿಭಿನ್ನ ಭಾರಿ ವಿಜೃಂಭಣೆ ಆ ಕಾರ್ಯಕ್ರಮ ಯಶಸ್ಸನ್ನು ತೋಜಾದ ಕೊರಡು ಆ ಸತ್ಯಲು ಬೆಳಗಾದ ಕೊರಡನ್ನು ಕೈ ಮುಗಿಯೊಂದು ಮಾತಿರಲ ಧನ್ಯವಾದ ಪಣೊಂದುಲ್ಲೇ ಶುಭವಾಗಲಿ. ನಮ್ಮ ಫೋಟೋಟ್ಲ ಗುರುತಿಸಾತ ದೇವರ ಗುರುತಿಸಾತಿರು ನಮ್ಮ ಸಂಘ ಗುರುತಿಸಾತನೊಂದು ಪಣೊಂದು ನಿಕ್ಲಿಗೆ ಮಾತೆರೆಗ್ಲ ವಿಶೇಷವಾಯಿನ ಸೊಲ್ಮೇನು ಒಂಜೇ ಪಾತೆರಡು ಕೊರದು ಎಲ್ಲ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೆರ್ಲ ನೀಡಿದೆ
ತಯಾರಾಕ ಅನ್ಕೊಂಡು ನಮ್ಮ ತಾಲೂಕದ ಸಂಚಾಲಕರು ದುರ್ಗಾ ಪ್ರಸಾದ್ ಅಭಿನಂದನೆಗಳು. ಸ್ವಾಗತ ಅಭಿನಂದನೆ ಅಲ್ಲ ಒಟ್ಟು ಮಾಧ್ಯಮದ ಮಿತ್ರರು ಬರೀ ಮಲ್ಲ ಮಟ್ಟದ ಈ ಪ್ರಚಾರ ಈ ವಿಚಾರನು ಇಲ್ಲಿಲ್ಲಾಗ ಮುಟ್ಟವನ ಕೆಲಸೋಡ್ಲ ಭಾಗಿಯಾಗ್ತಾರೆ ಅಕ್ಲಿಗೆಲ್ಲ ವಿಶೇಷವಾಯಿನ ಸ್ವಾಗತ ಅಭಿನಂದನೆ ಎಲ್ಲ ಕೊರೊಂದು ಧನ್ಯವಾದ ಎಲ್ಲ ಕೊರೊಂದು ಒಟ್ಟು ಈ ಕಾರ್ಯಕ್ರಮ ಈಡೆಗೆ ಮುಗಿಪ ನಾನು ಎಲ್ಲಂಜಿಗೆ ನಮ್ಮ ಮಾತಿರಲ್ಲ ನಮ್ಮ ಕೈ ಹಿಡಿದು ಆಪುಣ ರೀತಿದ ಸಹಕಾರನು ಕೊರೋಡು ಭಾರಿ ಮುಖ್ಯವಾದ ಪ್ರತಿ ಇಲ್ಲಗ ಕಾಗಜಿ ಮುಟ್ಟವನ ಅಲ್ಪ ನಮ್ಮ ಬಾರಿ ಮಲ್ಲ ಜವಾಬ್ದಾರಿನ ದೆತ್ತನೋಡು ಪಣ್ಪಣ ಒಟ್ಟಿಗೆ ಅವನಿ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಆವಡು ಬಣ್ಯರ ನಿಕ್ಲ ಮಾತಿರ ಕುಡೋರ ಸಹಕಾರ ಕೇಳೋದು ಮಾತಿರ ಈ ಕಾರ್ಯಕ್ರಮನ ಇಡೆಗೆ ಮುಕ್ತಾಯ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. Navratan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navratan Electrical and Plumbing opposite Sachin Traders, Main Road, Darbe, Puttur. Contact 8105 973951 9481644951 9663814451 08251 200 551.